ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ ಮಾತಾ ತುಳು ಬಂಧುಲೆಗ್ ಸೊಲ್ಮೇಲೆ ಇನ್ನಿತ್ತ ಒಂಜಿ ವಿಶೇಷವಾಯಿನ ಒಂಜಿ ಕಾರ್ಯಕ್ರಮ. ವಿಶೇಷವಾದ ಅಕ್ಷಯ ತೃತೀಯದಾನಿ. ನಮ್ಮ ಹಿಂದೂ ಶಾಸ್ತ್ರ ಸನಾತನ ಧರ್ಮದ ಪ್ರಕಾರ ಅಕ್ಷಯ ತೃತೀಯ ಬಣ್ಣದಂಡ ಇನಿ ಎಂಚಿನ ಸುರುಮಂತನಲ್ಲ ಅವು 1000 ಪಟ್ಟು ಮಲ್ಲ ಆಪುಂಡು ಬನ್ಪನ ಒಂಜಿ ನಂಬಿಕೆ. ನೂತ ಒಂಜಿ ಪದ್ಯ ಮಲ್ಪೊಡು ಬನ್ಪನ ಒಂಜಿ ಟಾರ್ಗೆಟ್ ದೀವೊಂದೇರು. ಐಟ್ 25ನೇ ಪದ್ಯ ಅಂದು ಅಂಚಿನ ಒಂಜಿ ಮಲ್ಲ ಕಾರ್ಯಕ್ರಮಗೂ ಪಿದಾಡ್ದೇರು. ಅಂಚಾದ ಪುನಗ ಈ ಒಂಜಿ ಶ್ರೀಕೃಷ್ಣ ಭಗವಂತರು ಅಕ್ಲೆಗೆ ಮಾತ್ರೆಗಳ ಎಡ್ಡೆ ಒಂಜಿ ಆಶೀರ್ವಾದ ಕೊರಡು. ಈ ಒಂಜಿ ಎಡ್ಡೆ ಕೆಲಸ ಎಡ್ಡೆ ಆವಡು ಪನ್ಪನ ಒಂಜಿ ಎಡ್ಡೆ ಪಾತ್ರ ಪನ್ನೊಂದು ವಿಶೇಷವಾದ ಐಲೇಸದಕ್ಲು ಹಲವಾರು ಒಂಜಿ ಭಕ್ತಿದ ಕೆಲವು ಕೆಲಸ ಮಲ್ದೇರು. ನಿರ್ದುಂಬಲ ನಮ್ಮ ಇಸ್ಕಾನ್ದ ಭಗವದ್ಗೀತೆದ ಒಂಜಿ ಅನುವಾದಗೂ ಶುರು ಮಲ್ದೇರು. ಆ ಕಾರ್ಯಕ್ರಮ ನಡತೊಂದುಂಡು. ಅವತ್ತಂದೆ ಬೇತೆ ಬೇತೆ ಭಜನೆ ಅವಡು ಬೇತೆ ಬೇತೆ ಭಕ್ತಿಗೀತದ ಕಾರ್ಯಕ್ರಮ ಮಂತೊಂದುಲ್ಲೇರು. ಅಂಚಾದ ಪುನಗ ಈ ಒಂಜಿ ಎಡ್ಡೆ ಕಾರ್ಯಡು ಎಡ್ಡೆ ಆವಡು ದೇವರು ಮಾತ ಎಡ್ಡೆ ಮಲ್ತು ಕೊರಡು ಮನ್ಪನ ಒಂಜಿ ನಮ್ಮ ಪ್ರಾರ್ಥನೆ ಮಲ್ತೊನ್ಗ ಅವತ್ತಂದೆ ಈ ಅಕ್ಷಯ ತೃತೀಯದಾನಿ ಮಲ್ತನ ಕಾರ್ಯ ಆಯ್ನಾತ ಬೇಗ ಆವಡು. ನಾನಾ ಆಕ್ಲನ ಟಾರ್ಗೆಟ್ ಇತ್ತು ನಂಚಿನ ನೂತ ಒಂಜಿ ಕೆಲಸಲ ಆಯ್ನಾತ ಬೇಗ ಆವಡು ಪಂಡದು ದೇಬೇಡ ಪ್ರಾರ್ಥನೆ ಮಲ್ತೊಂದು 2 ಪಾತ್ರ ಅಂತಂದಲ್ಲಿ. ಹರೇ ಕೃಷ್ಣ. ಅಪ್ಪೆ ಮೂಲ ತೆಗುಲು ಗತ್ತ ನಮ್ಮ ಬಲೆ ಪೊಡು ಎಪುಲ ಪೋರಲು ಗತ್ತ ತುಪ್ಪದ ಜಾಲುಡು ಅಪ್ಪೆ ನಮ್ಮದೇ ಬೇರೆ ಲೋಕ ಲೇಲೆ